Welcome back to my YouTube channel. ಎಂಚೊಲ್ಲಾರ್ ಮಾತೆರ್ಲಾ ಸೌಖ್ಯಲಾರ್ ಪನ್ಯಾನ್ ಎನ್ನುವೆ. ಏರ್ಪುರಿನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನು. ನೀನಿತ್ತ ವೀಡಿಯೋ ಶುರು ಮಲ್ತೊಂದಿಲ್ಲ. ಮಾತೆರೆಗ್ಲ ಹ್ಯಾಪಿ ದಿವಾಲಿ. ಬೊಕ್ಕ ಏನ ಪಂಡ ನಿಕ್ಲೆಗ್ ಯಾನ್ ಎಂಕ್ಲೆನ ಇಲ್ಲಡ್ ಬಿನ್ನೆರ್ ಬೈದೆರ್, ತೊಜಪ್ಪವೆ ಏರ್ ಪಂದೆ. ಯಾನ್ ಮುರಾಣಿಯ ಪಂದಿತ್ತೆ ಬಿನ್ನೆರ್ ಬರ್ಪೇರ್ ಅಂದ್. ಅತಿಗೆನಕ್ಲೆ ಎಂತ ಜೊಪ್ಪಾರ ಅದಿತ್ತಿಜಿ. ದಾದ ಪಂಡ ಕೋಡೆ ಬತ್ತಿತ್ತೇರ್ ಅತಿಗೆನಕ್ಲ್. ದಾಯೆ ಪಂಡ ಅಕ್ಲು ಬರ್ಪುನ ಪೊರ್ತುಗು ಏತ್ ಪೊರ್ತು ಬರ್ಪೇರಂದ್ ಗೊತ್ತಿದ್ದೀಜಿ. ಅಂಚೆ ಎಂಕ್ ಅಕ್ಲ್ನೊಟ್ಟುಡು ಪಾತೆರ್ಪಾರ ಆಯ್ಜಿ. ಬೊಕ್ಕೊಂಜಿ ಎಂಕ್ಲೆನ ಇಲ್ಲಾಗ ಊರ್ದ ಬಿನ್ನೆರ್ ಬೈದೆರ್. ಏರ್ ಪಂದ್ ಪಲ್ಲೆ ನಿಕ್ಲೆ. ಆಯಲ್ಲೇ ಎನ್ನ ಮೈತ್ನ ಬೈದೇರು ಊರುಡ್ದು. ಅಂಚ ಮುಲ್ದಿಲೆ ಜಿಯಾನ್ ಕುಲ್ದು. ಜಿಯಾನ್, ಹಾಯ್ ಬಲ್ಲೆ. ಎಂಚ ಆಪುಂಡು ಬೊಂಬೈ? ಬೊಂಬೈ ಎಂಚ? ಸೂಪರ್ಗೆ ಬೊಂಬೈ ಸೂಪರ್ ಆಪುಂಡ್ಗೆ. ಅಂಚ ಬರ್ರ ಮುರಾಣಿ ಬತ್ತಿತ್ತೇರು. ಅಂಚ ಬೊಕ್ಕ ವೀಡಿಯೋ ಮಂತ ಪೋದಿತ್ತಿದ್ದೆ. ಅಂಚ ಅಲ್ಲ ಪರ್ಬೋ ಬರ್ಪೇರ ಪಂದ್. ಅಂಚ ಈ ಸರ್ತಿ ಪರ್ಬ ಬೊಂಬೈ ಸೆಲೆಬ್ರೇಷನ್ ಮಲ್ತೊಂದಿಲ್ಲ. ಸೆಲೆಬ್ರೇಷನ್ ದಾಲಿಜ್ಜಿ, ನಮ್ಮನ ಊರ್ತಲೆ ದಾಲಿಜ್ಜಿ. ಸಿಂಪಲ್ ಆದ್ ಸೆಲೆಬ್ರೇಷನ್ ಮಲ್ತೊಂದಿಲ್ಲ. ಅಂಚ ತೂಕ ಬೊಕ್ಕ ಅತಿಗೆ ನಡೆ ಪೋಪೆ. ಅವಳು ಪೂರ ಜನಲ ಅಲ್ಪ ಉಲ್ಲೇರು. ಅಂಚ ಅಲ್ಪ ಅಂಡ ಅಲ್ಪಲ ವೀಡಿಯೋ ಮಲ್ಪೆನ್. ಬೊಕ್ಕ ದಾದ ಪಂಡ ನಿಕ್ಲೆಗೊಂಜಿ ವಸ್ತು ತೋಜಪಾವೇನ್. ಜಿಯಾನಿಗೆ ಗಿಫ್ಟ್ ಬೈದೆಂಡು. ಗಿಫ್ಟ್ ತಲೆ ಒಂದು ನಿಮಿಷ ತೋಜಪಾವೇನ್. ಗಿಫ್ಟ್ ತೋಜಪಾವೇನ್. ದಾದ ಗಿಫ್ಟ್ ಪಂಡ ಜಿಯಾನಿಗೆ ಡ್ರೆಸ್ ಬೈದೆಂಡು. ಏರ್ ಕನದ ಪಂಡ ಎಲ್ಲಿಯಾತಿಗೆ ಪರ್ಬದಲ್ಲಿ ಜಿಯಾನ್ ಡ್ರೆಸ್ ತಂದೇರು. ನಿಯಾನಗ್ಲದೆ ತಂದೇರು, ಜಿಯಾನಗ್ಲದೆ ತಂದೇರು. ಒಂದು ಜಿಯಾನ್ನ ಅಂಗಿ ಮಾತ್ರ ಎಡ್ಡೆ ಉಂಡು. ಕುಂಕುಲ ಅರುವೆಲ್ ಎಡ್ಡೆ ಉಂಡು. ಐದು ಬೊಕ್ಕ ಒಂದು ಪ್ಯಾಂಟ್ ಚುಚೂರು ಮಲ್ಲಾನೆ ಉಂಡು. ಜಿಯಾನ ಕೊಂಚ ಮಲ್ಲಾನೆಟ ಮಲ್ಲ ಆಯ್ ಬೊಕ್ಕಲ ಪಾಡೋಲಿ ಉಂಡು. ಪ್ಯಾಂಟ್ಲ ಮಲ್ಲಾನೆ ಉಂಡು. ಅಂಗಿ ಪಾಡೋಲಿ ಮಾತ್ರ ಒಂಚೂರು ಮಲ್ಲಾನಾಗಲ್ಲ ಪಾಡೋಲಿ. ಚೂರು ಮಲ್ಲಾನೆ ದೆತ್ತೊಂದು ಅದೇ ಪಂಡ ಈಚೆ ಇಲ್ಲೇ ದೆತ್ತೊಂಡು ಈ ವರ್ಷ ಮಾತ್ರ ಆಪುನತೆ. ಇಂದು ಮಲ್ಲ ಇತ್ತಂಡ ಒಂಜಿ ಪಿದಾಯಿ ಪೂರ ಪೋನಾಗ ಬರ್ಪಿ ವರ್ಷ ಎಲ್ಲ ಪೂರ ಪಾಡೋದು. ಅಂಚ ಅದಕ್ಕೆ ಮಲ್ಲನೆ ಕನದೇನೆ. ಎಂಕ್ ಕಲ್ಲರ್ ಮಾತ್ರ ಇಷ್ಟ ಆಂಡ್. ಜಿಯಾನ್ಗ್ ಸೂಟ್ ಆಪುನ ಕಲ್ಲರೆ. ಅಂಚ ವೈಟ್ ಲಾತ್ ಅಂಚ ಸ್ಕೈ ಬ್ಲೂ ಲಾತ್. ಅಂಚ ಎಂಚ ಉಂಡು ಕಮೆಂಟ್ ಮಲ್ತ್ ಬಲ್ಲೆ. ಬೊಕ್ಕ ದಾದ ಪಂಡ ನನ್ನ ಅಡಿಗೆ ಮಲ್ಪನು ಮಧ್ಯಾಹ್ನದ ಒಂಜಿ ಅಡಿಗೆ ಮಲ್ಪುಗ ಪಂದ್. ಅಡಿಗೆ ಮಲ್ತದು ಆಯ್ ಬೊಕ್ಕ ತಿಕ್ಕುವೆ. ಒಂಚ ಅಡಿಗೆ ಮಲ್ಪುನ ತಿಕ್ಕುವೆ ಅತ್ತಂಡ ಅಡಿಗೆ ಮಲ್ತದ ಆಯ್ ಬೊಕ್ಕ ನಿಕ್ಲೆ ತಿಕ್ಕುವೆ. ಎಂಕುಲು ಅತಿಗೆ ನಡೆ ಬತ್ತ ಇತ್ತೆ. ಮುಲೆಲ್ಲ ಅತಿಗೆ ಆಶಾ ಹಾಯ್ ಮಲ್ತು. ಐಶು ಯಾನೆ ಕಡೆ ಪಂಡತೆ ಅತಿಗೆ ಅಂಗಿ ಕಾಣದೇರ್ ಪಂದ ಇಂಥ ಜೊಪ್ಪ ಅದು ಐದು ಅತಿಗೆ ನಡೆ ಪೋಪೆ ಬಂದಿತ್ತೆ. ಅಂಚ ಜಿಯಾನ ಮರ್ದಲ್ಲ ತುಂಪುವುದು ಇತ್ತೆ. ಅತಿಗೆ ನಡೆ ಬರ್ತೇನೆ. ಎಂಕ್ಲೇನ್ ಇಲ್ಲ ಈ ಸರ್ತಿ ಬಿನ್ನೇರ್ ಮಸ್ತ್ ಉಲ್ಲೇರ್. ಪೋಯಿ ವರ್ಷ ಎಂಕ್ಲು ಊರು ಪೋದಿತ್ತ. ಈ ಸರ್ತಿ ಎಂಕ್ಲೇನ್ ಇಲ್ಲ ಬಿನ್ನೇರ್ದಲ್ಲಿ. ಅದೇ ಅತಿಗೆ ಮಾತೆರೆಗೆ ಹ್ಯಾಪಿ ದಿವಾಲಿ ಬಲ್ಲೆ. ಅತಿಗೆ ಎಂಕಲ್ಲ ಫ್ಯಾಮಿಲಿದಲ್ಲಿ ಕೊಡು ಮಾತೆರೆಗ್ಲ ಹ್ಯಾಪಿ ದಿವಾಲಿ. ಶೋನ್ ಉಲ್ಲ ಎಲ್ಲೋ ಶೋನ್ ಉಂಟು ಜೊಪ್ಪವೆ. ಫೋನ್ ಒಂದು ಫೋನ್ದು. ಅಂಚ ಆ ಫ್ರೆಂಡ್ಸ್, ನನ್ನ ಬೊಕ್ಕ ತಿಕ್ಕುವೆ. ಅದಿಗೆ ನಡೆ ಕೂದಲ ಬತ್ತೆ ಎಂಕುಲು. ದಾದ ಪಂಡ ಹೆಚ್ಚ ಪೊರ್ತು ಉಂಜಿದಿತ್ತಿಜ್ಜ. ಮರ್ತು ಪೂರ ಅಲ್ಪನೆ ಕುರಿಯೆ. ಬೊಕ್ಕ ಜಿಯಾನಿಗ್ ಮರ್ತದ ಕವರ್ ಇಪ್ಪುನತೆ. ಅಂಚ ಬೊಕ್ಕ ಇಲ್ಲಡೆ ಬತ್ತೆ. ಒಂಚೂರು ಜುಪ್ಪಾರಂಡಲ ಜುಪ್ಪಾಡುಂದು. ಅದ್ರದ್ದು ಬೊಕ್ಕ ದಾದ ಪಂಡ ಯಾಲ್ನ ಜೆತ್ತೆ ಇಲ್ಲ ಜೆತ್ತದು ಒಂದು ಚಾ ಪರಿಯ. ಚಾ ಪರ್ದು ಇತ್ತೆ ಬೊಂಬೈಡ್ ಗೊತ್ತಿಪ್ಪು ದೀಪಾವಳಿ ಪಂಡ ರಂಗೋಲಿ ಲೈಟಿಂಗ್ ಪೂರ ಪಾಡೊಂದು ಯಾನ್ ಫಸ್ಟ್ ಟೈಮ್ ನೆಟ್ಟ ಈತ್ ಗ್ರ್ಯಾಂಡ್ ಉಂಡು ಪಂದ್ ಎಂಕ್ ಈ ಟೈಮೇ ಗೊತ್ತಾಯಿಂದೆ. ಪಂಡ ಹೆಚ್ಚ ಊರುಡೆ ಇತ್ತೆ. ಅಂಚ ನಿಕ್ಲೆಗೆಲ್ಲ ತೋಜಪಾವೆ. ಯಾನ್ ಖಾಲಿ ದೀಪ ದೀತೆ, ರಂಗೋಲಿ ಬೊಕ್ಕ ಪಾಡುದ ಪಂದ್. ಬಲೆ ಬೇತಕ ಪೂರ ಎಂಚ ರಂಗೋಲಿ ಬೊಕ್ಕ ಅಕಲ್ನ ಪೂರ ಎಂಚ ಡೆಕೋರೇಷನ್ ಮಲ್ದೆರ್ ನಿಕ್ಲೆ ತೋಜಪಾವೆ. गप्प. रडत तर गेलीस ना तू कडे खाली करत होती तेव्हा. मग माझी माती का घेतलीस? मना केली ना. ಪೂರ ಪುಂಜೋಕುಲು ಪಿದೆಕುಲು ಒಂದು ರಂಗೋಲಿ ಪಾಡ್ನೆಟ್ ಬ್ಯುಸಿ ಇಲ್ಲೇರು. ಯಾಲ ನನ್ನ ಒಂದು ರಂಗೋಲಿ ಪಾಡ್ದ ಬಂದು ಹೆಚ್ಚಿನ ಬರ್ಪುಜಿ ರಂಗೋಲಿ ಪಾಡ. ದೀಪಾವಳಿದ ಪೂರ ರಂಗೋಲಿ ಪಾಡ್ನ. ಅಂಚ ಈ ಜನದ ಒಂದು ಮೊಬೈಲ್ ಅಂಚ ದಾದ ಪಂಡ ನಮ್ಮ ರಂಗೋಲಿ ಬುಡ್ಪ ಬೊಕ್ಕ ತಿಕ್ಕುವೆ. ಎನ್ನಲ ರಂಗೋಲಿ ಬುಡ್ಪ ದಾಂಡು ಎಂಕ್ಲೆ ತೂಜಪ್ಪವೆ ಎಂಚ ಬುಡ್ಪೆ ಅಂದ್. ಎಂಕ್ ಕಲ್ಲರ್ ಕನತದ ನನ್ನ ಇಜ್ಜೆ ನಡ. ಅಂಚ ವೈಟ್ ಕಲ್ಲರ್ ಬುಡ್ಪಾಯ. ಬೊಕ್ಕ ಎಂಕ್ ಬೇತಕುಲೆ ಕೆಲ ಸರಿಲ ಇಜ್ಜಿ. ಅಂಚ ತುಕ ಅಂಡ ಇನಿ ಮಾರ್ಕೆಟ್ ಇನಿ ಪೋಂಡ ಕನತ ಬಂದುಲ್ಲೆ. ಬೊಕ್ಕ ದಾದ ಪಂಡ ಯಾನ್ ಬುಡ್ಪದ್ನ ರಂಗೋಲಿ ನಿಕ್ಲೆ ಚಪ್ಪ ಎಂಚ ಆತಲ್ ಕಮೆಂಟ್ ಬಲ್ಲೆ. ಇಂದು ಯಾನ್ ಕನ್ನಡೊಡು ಬರೆಯಿನಿ. ತೀಯರತೆ ಯಾನ್ ಬುಡ್ಪೈನ ರಂಗೋಲಿ ಎಂಚ ಆತಲ್ ಪನ್ಲೆ. ಖುಷಿ ಆಪುಂಡು ನಮ್ಮನ ಕನ್ನಡೊಡು ಪೂರ ಬರೆಯಾರ. ಯಾನ್ ಅವ್ರು ಇಂಗ್ಲೀಷ್ ಬರಪೆ ಅಂದ್ ಬೊರ್ಚಿ, ನಮ್ಮ ಕನ್ನಡೊಡೆ ಬರೆ, ಕನ್ನಡಕ್ಕೆ ಕನ್ನಡೊಡೆ ಬರೆಯಿನಿ ಯಾನ್. ಅಂಚ ನನ್ನ ರಾತ್ರಿ ಮುಟ್ಟ ಏನಾಪುಂಡು ಎಂಕ್ ಚೊಕ್ಕ ನಿಕ್ಲೆಗ್. ಎಂಕುಲು ಪಿದೆ ಪೋವೊಂದುಲ್ಲ, ವನಸಾದ್ ವನಸಾದ್ ಒಂಜಿ ವಾಕಿಂಗ್ ಪೋಯಿ ಇಂದ್ 4 ಜನ ಉಲ್ಲ. ಮೊಕುಲು ರಡ್ಡ್ ಜನ ಪೋವೊಂದುಲ್ಲೆರ್, ಮೈತ್ ನೇರು ತಿರಾಡ್ ಬರಂದುಲ್ಲೆರ್. ಎಡ್ಡೆ ಆಪುಂಡ ರಾತ್ರಿ ತಿರ್ಗಾರ ಲೈಟಿಂಗ್ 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 ತೋಜೊಂದಿಲ್ಲೆ, ಪೂರ ಲೈಟಿಂಗ್ ಪಾಡ್ದೆ. ಉಲಾಯ ಕುಲ್ಲಾರ ಪೂಜಿ ಅಂಚ ಒಂಜಿ ರೌಂಡ್ ತಿರ್ಗೊಂಬರ್ಕ ಇದೇ ಬನ್ನ ಚಿಮ ಚಿಮ ಉಂಡು ಅದ ಅದೇ ಚಿಮ ಉಲಾಯ್ಡ್ ಕುಲ್ಲಾರ ಪೂಜಿ ಸಿಕೆಟ್. ಅಂಚ ಮೊಕುಲು ರಡ್ಡ್ ಜನ ಪಲ ಎಲ್ಲ ಮೆಗ್ಗೆಲನೆ ಪಿದಾಯ್ಡ್ ದಿತ್ತೇರು ಪಿದಾಯಿ ಅದು ಎಂಕುಲ್ಲ ಪಿದಾಡ್ಲಿ ಎಂಕುಲ್ಲ ಬರ್ಪ ಅಂದ ಪೆಲ್ಲ ಅಂಚ ಪಿದಾಯ್ಡ್ ಪೂರ ಪಟಾಕಿ ತಕ್ಕೊಂಡುಲ್ಲೆರ್ ಮಸ್ತ್. ಕೋಡೆದ ವೀಡಿಯೋ ನಾನು ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಕೋಡೆ ಬೊಕ್ಕ ವೀಡಿಯೋ ಮಲ್ಪರ್ಲ ಇಜ್ಜಿ ಎಂಕ್ ಪೂರ ಅಲ್ಪ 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 ಪಟಾಕಿ ಪೂರ ದಕ್ಕೊಂದಿತ್ತೆರ್. ಎಂಕ್ ಮಸ್ತ್ ಆ ಸೌಂಡ್ ಮಸ್ತ್ ಪೋಡಿಗೆ ಆಪುನು. ಅಂಚ ರಡ್ಡ್ ಕೈಲ ಕೆಬಿಕ್ ಬೋಡಾಪುನತೆ ವೀಡಿಯೋ ಮಲ್ಪರ ಆಯ್ಜಿ ಎಂಕ್. ಬೊಕ್ಕ ಸೀದಾ ಬತ್ತೆ ಎಂಕ್, ಹೆಚ್ಚ ದೂರಲ ಪೋಯಿಜಿ. ಜಿಯಾನಿಗೆ ತೆಮ್ಮಲ್ ಇತ್ತಂಡ ಬೊಕ್ಕ ಪಟಾಕಿದ ಪೂರ ಪುಗೆಕ್ ಪೂರ ಜಾಸ್ತಿ ಆಪುನತೆ ಐಕ್ಕೋಸ್ಕರ ಬೊರ್ಚಿ ಬಾಬು ನಾನು ಉಲೈ ಪೋಪುನು. ಜಿಯನ್ನಕ್ಲೆನ ಕುರ್ತಾ ಅರ್ಧ ಪಾಡ್ದೆ, ಉಂದು ಪೋಯಿ ಸರ್ತಿ ಆಯ್ದು ದೆತೊಂದಿತ್ತೇನೆ ಕುರ್ತಾ ಪೂರ ರಡ್ಡ್ ಅರ್ಧದ ಪಾಡ್ದೆ. ಇನಿ ಬಯ್ಯಡ್ ಹೂ ಪಾಡು ಐನ್ ಪಾಡ್ಪಾಗ ಪಂದ್. ಬೊಕ್ಕ ಜಿಯ ವೇಸ್ಟಿಲ ಅರ್ಧ ಪಾಡ್ದೆ, ಒಂಜಿ ಒಂಜಿ ವೇಸ್ಟಿ ಉಂಡು ಉಲೈ. ವೇಸ್ಟ್ ದಾಯೆ ಪಂಡ ಇನಿ ಬಯ್ಯಡ್ ಲಕ್ಷ್ಮೀ ಪೂಜೆ ಅತೆ, ಐಕೆ ಯಾನ್ ಜಿಯಾನ್ಗ್ಲ ಬೊಕ್ಕ ಜಿಯಾನ್ನ ಪೊಪ್ಪಾಗಲ ಎನ್ನ ಮೈತನೆಲ ಉಲ್ಲೆರ್ ತೆರೆ ಬಂತ ರಡ್ಡ್ ಜನೊಕುಲು ಇನಿ ವೇಸ್ಟ್ ಪಾಡ್ಲೆ ನಿಕುಲು ಫೋಟೋ ದೆಪ್ಪುಗ ಪಂದ್. ತೂಕ ಪಾಡ್ರ ಕೇಂಡೇಟ ಪಾಡುವೆರ್. ಐಕ್ ಜಿಯಾನೆಗಲ ವೇಸ್ಟ್ ಬೋಡಿಗೆ ಆಯಗ್ ಎಲ್ಲಿ ವೇಸ್ಟ್ ಇಂಕುಲು ಈತ್ನೆಟ ದೆತ್ತೊಂದಿಜ. ಅಂಚ ಪೊಕ್ಕಡಿ ದಾಯೆ ಒಂಜಿ ಗಲ್ಗೆಗೋಸ್ಕರ ದೆತ್ತೊನ್ನು ಪಂದ್ ಯಾನ್ ಪಂಡ ಈ ಬೊಲ್ದು ಕುರ್ತಾ ಪಾಡು ಶೋ ಐಟ್ ಗೊತ್ತಾಪುಜತೆ ಸೂಟ್ ಆಪುಂಡು ಉಂದು. ಅಂಚ ಆಯನ ರಡ್ಡ್ ಕುರ್ತಾ ಸೂಟ್ ಕೇಸ್ ದೆತ್ತುದು ಅರ್ಧದು ಪಾಡ್ನಿ. ಇತ್ತೆ ಮೂದ್ಲಿ ಮೂಜಿ ಜೊತೆ ಗಾಡಿ ಬಿಡ್ಪು. ಆ ಫ್ರೆಂಡ್ಸ್ ಬೊಕ್ಕ ದಾದ ಪಂಡ ಇರೆ ಇಂದು ವೀಡಿಯೋ ಇಡೆಗ್ ಎಂಡ್ ಮಲ್ಪೆ. ಎನ್ನ ಮೊಬೈಲ್ ದಾಯೆ ಗೊತ್ತುಜ್ಜಿ ಒಂಥರ ಬರೊಂದುಂಡು. ಅಲ್ಪ ಓಲ ಗ್ಲಾಸ್ ಪುಡಾದುಂಡು ಲೈತ್ತ ಕಾರಣ ನಾ ಈನಂದ್ ಗೊತ್ತಾವೊಂದಿಜ್ಜಿ. ಬೊಕ್ಕ ದಾದ ಪಂಡ ಉಂದು ವೀಡಿಯೋ ನೀಟಾಗಿ ಎಂಡ್ ಮಲ್ಪ ಮಲ್ಪುಗ. ನೆಕ್ಸ್ಟ್ ಬಯ್ಯನಾಗ ವ್ಲಾಗ್ ಮಲ್ತೆಂಡ ಪೂರ ಕಂಟಿನ್ಯೂ ಉದ್ದ ಉದ್ದ ಪೋಂಡ ವೀಡಿಯೋ ಡೆಲ್ ಆಪುಜತೆ. ಐಕ್ಕೋಸ್ಕರ ಒಂದು ವೀಡಿಯೋ ನೀಟಾಗಿ ಎಂಡ್ ಮಲ್ತದೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ. ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.